ಮಲ್ಲಣ್ಣೆ ಪ್ರತಿ ಸಲ ಸಂಘಟನೆಗೆ ಒಂದು ಜಾತ ಜವನರಿಗೆ ಕೆಬಿಪಾತೆರಾದ ಒಂದು ಜಾತ ಆದರ್ಶವಾದ ಉಪನಂಚಿನ ವಿಶ್ವನಾಥಣ್ಣನ ಕೊರಗತನಿಯ ಸೇವಾ ಸಮಿತಿದ ಗುರ್ಕಾರ್ಲು ಅಂಚನೆ ಪದುಕಿರು ಮಾತಿರ್ಲ ಮಿತ್ತ ಚಾವಡಿಗೆ ಲೊತ್ತೊಂದು ಬರಡು ಮಾತಿರ್ಲ ಕೈ ತಾಟಿದ ಹೊರಟು ಅಕ್ಕೇರಿದ ಒಂಜಿ ಬಾರಿ ಪೊರ್ಲದ ಸ್ಟೇಜಿನ ರಾಕ್ ಮನ್ಪುನಂಚಿನ ಒಂಜಿ ಡ್ಯಾನ್ಸ್ ಭ್ರಾಮರಿ ಕೂಟದ ಪೊಣ್ಣುಲು ಎಂಕಲ ಜೋಕುಲು ಮಾತು ಅಟ್ಟಣೆ ಮಂತೊಂದುಲ್ಲೆರ್ ಐದು ಪಕ್ಕ ಈ ಮಿತ್ತ ಚಾವಡಿಡ್ ತನಿಯಜ್ಜೆ ನಾಟಕ ಶುರು ಆಪುಂಡು ಬಂದುಳೆ ನನ್ನ ಒಂತೆ ಪೊರ್ತುಡು ಈ ಒಂಜಿ ನಾಟಕದ ಒಟ್ಟುಗು ನಮ್ಮ ಮಾತ ಕಾತೊಂದುಪ್ಪುನ ವರ್ಷಂ ಪ್ರತಿ ಈ ಸಾದಿಡು ಈ ಪುಣ್ಯದ ಮಣ್ಣಿಡು ಶ್ರೀ ಪಂಜಂದಾಯ ಬಂಟ ವೈದ್ಯನಾಥ ದೈವದ ಬಂಡಾರ ಪೋಪಿನಂಚಿನ ಪೊರ್ತು ನನಲ ಕಡೆಸುಂಡು ಪೊರ್ತು ಬನ್ನಾಗ ಆತು ಪೊರ್ತು ಮುಟ್ಟಲ್ಲ ಮುಲ್ಪ ನಾಟಕ ಒಂದು ಪುಣ್ಣು ಬಂಡಾರ ಬರ್ಪಿನ ಪೊರ್ತುಡು ಒಂತೆ ಪೊರ್ತು ಉಂತುದು ಬಂಡಾರಗ ಮಲ್ಲಿಗೆ ಪಾಡುನ ಪುರ್ಪ ಪಾಡುನಂಚಿನ ಮಾತ ದೈವಿ ಭಕ್ತರಲ್ಲ ನಮ್ಮ ಕಣ್ಣು ಮುಚ್ಚಿದ ದೈವ ಬಿಡ ನಮ್ಮ ಇಷ್ಟಾರ್ಥನು ಕೇನೊಂದು ಇತ್ತೆ ದೈಮಂತದ ಅಧ್ಯಕ್ಷರಾಯನಂಚಿನ ಗೋಪಾಲ್ ದಾಸಣ್ಣೆ ಸನ್ಮಾನ್ಯ ಹಿರಿಯರಾಯನಂಚಿನ ವಿಶ್ವನಾಥಣ್ಣನ ಮಿತ್ತ ಚಾವಡಿಗೆ ಲತೊಂದು ಬಗಡು ಪಂದ ಕೇನೊಂದೊಂದು ಬಂದುಳೆ ನಮ್ಮ ಮಾತೆರ್ಲ ಪ್ರತಿ ವರ್ಷ ಕೊರಗತನ್ಯ ಸೇವಾ ಸಮಿತಿ ದಕ್ಲಿ ಈ ವರ್ಷದಾದ ಕಾರ್ಯಕ್ರಮ ಕೊರ್ಪೇರು ದಾದ ಕೊರ್ಪೇರು ಪಂಪಿನ ಒಂಜಿ ನಿರೀಕ್ಷೆಡುಪ್ಪ ನಮ್ಮ ಮಾತ ಕಾಪು ನಂಚಿನ ತುಳುವೆರ ಉಡಲು ಜೋಡುಕಲ್ಲು ಕಲಾವಿದರನ್ನ ಕೂಟೋಡು ಕಲಾ ಸಭೆ ಸಾಕ್ಷಿ ಪ್ರಶಾಂತ್ ಸಿಕೆ ಬೊಕ್ಕ ರಂಗಕೇಸರಿ ರಮೇಶ್ ರೈ ಕುಕ್ಕುವಳ್ಳಿ ಮಕ್ಕಳನ ಕೊರ್ಲಕಂಠದ ಅಭಿನಯಡು ಕಲಾವಿದರನ್ನ ಸಂಗಮಡು ಒಂತೆ ಪೊರ್ತುಗೆ ಈ ಮಿತ್ತ ಚಾವಡಿಡು ಬಾರಿ ಕೊರ್ಲಕಂಠದ ನಾಟಕ ತನಿಯಜ್ಜೆ ವಿಶ್ವನಾಥಣ್ಣೆ ಮಿತ್ತ ಚಾವಡಿದ ಹೊರಟು ಬರೋದಿಲ್ಲರೆ ಮಾತು ಸೇರಿನ ಕಲಾಭಿಮಾನಿಲು ಜೋರಾಯಿನ ಕೈ ತಾಟಿದ ಹೊರಟು ಅರೆನ ಮಿತ್ತ ಚಾವಡಿಗೆ ಎದುಕೊಂಡು ಪಂದಕ್ಕೇನೊಂದು ಈ ಒಂಜಿ ಕೊರಗತನ್ಯ ಸೇವಾ ಸಮಿತಿದ ಅಧ್ಯಕ್ಷರು ಅಂಚ ಮಾತ ಬದುಕಿರಲ ದಯಮಂತದ ಬರಡು ಅರೆನ ಈ ಒಂಜಿ ಮಾನಾದಿಗೆದ ಮಂಚಾವಡು ಕುಲ್ಲಾವಡು ಪಂದಕ್ಕೇನೊಂದು ತನ್ನ ಆರೋಗ್ಯ ಅತ್ತಂಡ ಅವ್ರನ್ನ ಬೇತೆ ಬೇತೆ ರೀತಿದ ಸಮಸ್ಯೆ ಎತ್ತಂದಾಂಡಲ್ಲ ಪ್ರತಿ ಸಲ ಸಂಘಟನೆಗೋಸ್ಕರ ಈ ಒಂಜಿ ಬೆಳೆಚ್ಚಲಿಗೋಸ್ಕರ ಬೆಂಪಿನಂಚಿನ ಹಿರಿಯ ಜೀವ ಮೋನಡಿ ಏಪಲ ತಿಲಿಕೆ ಅಧ್ಯಕ್ಷರ ಐನಂಚಿನ ಗೋಪಾಲ್ ದಾಸಣ್ಣೆ ಅರೆಗ ಶಾಲು ಪಾಡದು ಅರೆನು ನನಾತ್ ಅರ್ನ ಕೆಬಿಪಾತೆರ ಅರ್ನ ಮಾರ್ಗದರ್ಶನ ಒಪ್ಪಡ ಬಂದು ಅರೆಗ ಮಾನಾದಿಗೆ ಮಲ್ತೊಂದುಲ್ಲರೆ ಜೋರೈನ ಕೈ ತಾಟಿ ಬಂದುಳೆ ಅಂಚೆನೆ ಅರೆಗ ಒಂಜಿ ಮಾಲೆ ಪಾಡದ ಗಿರಿಯಣ್ಣೆ ದೈಮಂತದ ಪದುಕೇರು ಸುಭಾಸಣ್ಣೆ ಪ್ರಧಾನ ಕಾರ್ಯಂತರಾಯನಂಚಿನ ಸುಭಾಸಣ್ಣೆ ಅರೆಗೆ ಕೊರ್ಲಕಂಠದ ಮಾಲದ ಮೂಲಕ ಸ್ವಲ್ಪ ಸಂದಾಯತ ಮಲ್ತೊಂದುಲ್ಲರು ಅಂಚೆನೆ ಫಲಪುಷ್ಪಲ್ನ ಹಿರಿಯರಾಯನ ಲಕ್ಷ್ಮಣನ್ನೇ ಫಲಪುಷ್ಪನು ಕೊರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಕೊರ್ಲಕಂಠದ ಮಾನಾದಿಗೆ ಮಲ್ತೊಂದುಲ್ಲರು ಸರಳ ಸುಂದರವಾದ ಒವೇ ಒಂಜಿ ಸಭೆತ ಲೇಸಿದ್ದೆಲ್ಲ ನಮ್ಮ ಊರದ ಹಿರಿಯಕ್ಲೇನು ಗೌರವಿಸವನಂಚಿನ ಮಾಮಲ್ಲ ಕಜ್ಜ ಮಲ್ಪನ ಕೊರಗತನ್ಯ ಸೇವಾ ಸಮಿತಿದ ಮಾತಿರಲ್ಲ ಜೋರಾಯಿನ ಕೈ ತಾಟಿದ ಹೊರಟು ಸ್ವಲ್ಪ ಸಂದಾಯತ ಸೋಲ್ಮೇಲೆ ಬಂದಲೆ ನನ್ನ ದುಂಬತ್ತ ಈ ಒಂಜಿ ಇನಾಮದ ಕಾರ್ಯದರ್ಶಿ ಲಾಯನಂಚಿನ ಸುಭಾಸಣ್ಣೆ ದೈಮಂತದ ವೇದಿಕೆಗೆ ಬರಡು ಐನತ್ ಬೇಗ ಈ ಒಂಜಿ ಇನಾಮದ ಪಟ್ಟುನ ಲೇಸ ನಡಪೆರಂಡು ಶ್ರುತಿ ಅನಿಲ್ ಮೇರ್ ಇನಾಮದ ಈ ಒಂಜಿ ಪುದರ್ಲೇನು ಓದೊಂದು ಪನ್ಪೇರು ಸಂಘಟಕರು ಐನತ್ ಬೇಗ ಇನಾಮನ ಕೊರಡು ಪಂದು ಕೇನೊಂದುಲ್ಲ ಇಲ್ಲೇ ಜೋಕುಲ್ನ ಬಾಲ್ ಪಾಸಿಂಗ್ ಎಲ್ ಕೆ ಜಿದ ಜೋಕುಲು ಬಾಲ್ ಪಾಸಿಂಗ್ ಎಲ್ ಕೆ ಜಿದ ಬಾಲ್ ಪಾಸಿಂಗ್ ಫಸ್ಟ್ ಪ್ರೈಸ್ ರಿಷವ್ ಸೆಕೆಂಡ್ ಪ್ರೈಸ್ ರಚಿತಾ ಅಧ್ಯಕ್ಷರನ್ನ ಆಯ್ನ ಮಾಧವಣ್ಣನ ಅನುಪಸ್ಥಿತಿಡು ಬಹುಶಃ ಪೊರ್ತು ಕಡೆಸದ ಬರ್ಪಿನಿಡ್ದಾತ್ರ ಅವ್ರನ್ನ ಅನುಪಸ್ಥಿತಿಡು ಕೊರಗತನ್ಯ ಸೇವಾ ಸಮಿತಿದ ಅಧ್ಯಕ್ಷರಾಯ್ನ ಗೋಪಾಲ್ ದಾಸ್ ಮೇರು ಇವನ್ ಇನಾಮನ್ನು ಕೊರ್ದು ಜೋಕ್ಲೆಗೆ ಮಾನಾದಿಗೆ ಮಲ್ಪೇರು ಜೋರಾಯ್ನ ಕೈ ತಾಟಿದ ಹೊರಟು ಜೋಕ್ಲೆಗೆ ಸೊಲ್ಮೆ ಸಂದೇತ ಮಲ್ಪಗ ಸುರುತ ಇನಾಮು ಶ್ರುತಿಯರೇ ನನ್ನವರ ಪುದರ್ಲೆಪ್ಲೆ ಸುರುತ ಇನಾಮು ರಿಷವ್ ಬೇರೆ ಪರವಾದ ಸಾನಿಕ ಅಧ್ಯತನೊಂದುಲ್ಲೇರು ಸೆಕೆಂಡ್ ಪ್ರೈಸ್ ರಚಿತಾ ಬಾಲ್ ಪಾಸಿಂಗ್ ಮೂಜಿನ ಹಿಡಿದು ಆಜಿನ ಮುಟ್ಟದ ಆಣ್ ಜೋಕೊಲ್ನ ಬಾಲ್ ಪಾಸಿಂಗ್ ಫಸ್ಟ್ ಪ್ರೈಸ್ ರಿತ್ವಿಕ್ ಐನತ್ ಬೇಗ ಬರಡು ಪುದರ್ ಪನ್ನಗ ಐಜಿಂದಾಂಡ ಎಲ್ಲೇ ಬತ್ತದು ಸಮಿತಿ ಹಿಡಿದು ಇವನ್ ಇನಾಮನ್ನು ದೊತ್ತ ನೋಡು ಪಂದಕ್ಕೇನೊಂದು ರಿತ್ವಿಕ್ ಸೆಕೆಂಡ್ ಪ್ರೈಸ್ ವೈಭವ್ ಫಸ್ಟ್ ಪ್ರೈಸ್ ರಿತ್ವಿಕ್ ಸೆಕೆಂಡ್ ಪ್ರೈಸ್ ವೈಭವ್ ಐನಾತು ಜೋಕ್ಲೆಗ್ ಕೈ ತಾಟಿದವರು ಕೊರ್ಲೆ ಕಪ್ಪೆ ಜಿಗಿತ ಫಸ್ಟ್ ಪ್ರೈಸ್ ರಿಷವ್ ಸೆಕೆಂಡ್ ಪ್ರೈಸ್ ತನ್ಮಯ್ ದಿವಾಂಶ್ ಫಸ್ಟ್ ಪ್ರೈಸ್ ರಿಷವ್ ಸೆಕೆಂಡ್ ತನ್ಮಯ್ ದಿವಾಂಶ್ ಬಾಂಬಿನ್ ಸಿಟಿ LKG 2 3rd ಸ್ಟ್ಯಾಂಡರ್ಡ್ ಫಸ್ಟ್ ಪ್ರೈಸ್
ಜ್ಞಾನೇಶ್ ಬಾಂಬ್ ಇನ್ ಸಿಟಿ. ಫಸ್ಟ್ ಪ್ರೈಸ್ ಜ್ಞಾನೇಶ್. ಸೆಕೆಂಡ್ ಪ್ರೈಸ್ ರಚಿತಾ. ಜೋಕುಲು ಬೇಗ ತಲ್ಪನೆ ಉಂತುಲೆ ಗೊತ್ತುಂಡ ತೇರೆಗ್ ಪ್ರೈಸ್ ಉಂಡು ಪಣ ತಕಲು ಬತ್ತು ಉಂತುಲೆ ಜೋಕುಲೆ 4ನೇ ಕ್ಲಾಸ್ ಬಕ್ಕ 10ನೇ ಕ್ಲಾಸ್ ಮುಟ್ಟದ ಆಣ್ ಜೋಕುಲ್ನ ಬಾಂಬ್ ಇನ್ ಸಿಟಿ. ರಚಿತಾ ಬೇಗ ಗೊತ್ತುಂಡೆ. ಯಶ್ವಿನ್ ಬಾಂಬ್ ಇನ್ ಸಿಟಿ. ಫಸ್ಟ್ ಪ್ರೈಸ್ ಯಶ್ವಿನ್. ಸೆಕೆಂಡ್ ಪ್ರೈಸ್ ಸೌರವ್ ಆಂಜೋಲ್ನ ಬಾಂಬ್ ಇನ್ ಸಿಟಿ. ಫಸ್ಟ್ ಪ್ರೈಸ್ ಲಿಖಿತ್. ಸೆಕೆಂಡ್ ಪ್ರೈಸ್ ಅಕ್ಷತ್ ಮುಲ್ಪೆಜ್ಜರು ಅರ್ನ ಪರವಾದ ಸಾನಿಕ ದೆತ್ತನೋಡು. ಫಸ್ಟ್ ಪ್ರೈಸ್ ಲಿಖಿತ್ ದೆತ್ತೊಂಡಿರೆ. ಪೊಂಜೋಲ್ನ ಬಾಂಬ್ ಇನ್ ಸಿಟಿ. ಫಸ್ಟ್ ಪ್ರೈಸ್ ಸೌಮ್ಯ ಗಿರಿಧರ್. ಸೆಕೆಂಡ್ ಪ್ರೈಸ್ ಜನನಿ. ಧನ್ಯವಾದ ಗೋಪಾಲ್ ದಾಸ್ ಮೇರೆಗೆ ಜನನಿ. ಲಿಖಿತ್ ಓಲಿತಲ್ಲ ವೇದಿಕೆ ಬಲೆ ಲಿಖಿತ್ ಪ್ರೈಸ್ ದೆತ್ತೊಲ್ಲೆ. ಧನ್ಯವಾದಗಳು ಗೋಪಾಲ್ ದಾಸ್ ಮೇರೆಗೆ. ನನ್ನ ದುಂಬತ್ತ ಗೌರವ ಅಧ್ಯಕ್ಷರಾದಂಥ ಮಾಧವ ಕೊಲ್ಲಾಲ್ ಮೂಲ ಉಪಸ್ಥಿತರಿದ್ದರು. ಅರ್ನ ಪರವಾದ ಕಾರ್ಯದರ್ಶಿ ಏನಂತ ಸುಭಾಷ್ ಮೇರು ಬಹುಮಾನ ವಿತರಣೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಸುಭಾಷ್ ಮೇರು ವೇದಿಕೆ ಪೋಡು. 4ನೇ ಕ್ಲಾಸ್ ಮುಟ್ಟದ ಆಣುಲ್ನ ಫಸ್ಟ್ ಪ್ರೈಸ್ ತನೀಶ್. ಸೆಕೆಂಡ್ ಪ್ರೈಸ್ ಗಗನ್. 4ನೇ ಕ್ಲಾಸ್ ಪೊಣ್ಣುಲ್ಲ ಲಿಂಬೆ ಚಮಚ. ಫಸ್ಟ್ ಪ್ರೈಸ್ ಪ್ರಣಮಿ. ಸೆಕೆಂಡ್ ಪ್ರೈಸ್ ಹನ್ಸಿಕಾ. ಕೈ ಚಪ್ಪಾಳೆ ಬೋರ್ಡಿಂಗ್ಲಿಗೆ ಜೋಕ್ಲಿಗೆ 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ್ಟದ ಲಿಂಬೆ ಚಮಚ. 10ನೇ ಕ್ಲಾಸ್ ಮುಟ್ಟದ ಲಿಂಬೆ ಚಮಚ ಹರ್ಷಿಕಾ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಹರ್ಷಿಕಾ. ಇದು ಪ್ರೈಸ್ ಫಸ್ಟ್ ಪ್ರೈಸ್ ಮಾತ್ರ. ಸೆಕೆಂಡ್ ಪ್ರೈಸ್ ಇಜ್ಜಿ ದಯಪಂಡ ವಾಜೋಕೊಲ್ಲ ನೇನು ದೆತನ್ನ ಗೊಬ್ಬುದಿಜರು. ಫಸ್ಟ್ ಪ್ರೈಸ್ ಹರ್ಷಿಕಾ ಮಾತ್ರ. ಲಿಂಬೆ ಚಮಚ ಆಣೋಲ್ನ ಆಯುಷ್. ಫಸ್ಟ್ ಪ್ರೈಸ್ ಆಯುಷ್. ಸೆಕೆಂಡ್ ಪ್ರೈಸ್ ಸೌರವ್. ಲಿಂಬೆ ಚಮಚ ಪೊಣ್ಣುಲೆನ ಕಾವ್ಯ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಕಾವ್ಯ. ಸೆಕೆಂಡ್ ಪ್ರೈಸ್ ನಿಶ್ಮಿತಾ. ಪೊಂಜೋಲ್ನ ಲಿಂಬೆ ಚಮಚ. ಫಸ್ಟ್ ಪ್ರೈಸ್ ವಿಜಯ. ಸೆಕೆಂಡ್ ಸುನೀತಾ. ಧನ್ಯವಾದಗಳು. ನನ್ನ ದುಂಬದ ಬಹುಮಾನ ವಿತರಣೆಯನ್ನು ಜೊತೆ ಕಾರ್ಯದರ್ಶಿಯನ್ನ ಅನಿಲ್ ಮೇರು ನಡಪಡಿಸಲು ಕೇಳೋದಿಲ್ಲ. 300 ಮೀಟರ್ ಓಟ ಆಣುಲ್ಲ 300 ಮೀಟರ್ ಓಟ 4ನೇ ಕ್ಲಾಸ್ 7ನೇ ಕ್ಲಾಸ್ ಮಟ್ಟದ. ಫಸ್ಟ್ ಪ್ರೈಸ್ ಫ್ರಿಜಲ್. ಸೆಕೆಂಡ್ ಸೌರಭ್. ಫಸ್ಟ್ ಪ್ರೈಸ್ ಫ್ರಿಜಲ್. ಸೆಕೆಂಡ್ ಸೌರಭ್. 300 ಮೀಟರ್ ಓಟ ಹುಡುಗಿಯರು. ಫಸ್ಟ್ ಪ್ರೈಸ್ ಸಾನಿಕಾ. ಸೆಕೆಂಡ್ ಪ್ರೈಸ್ ಹರ್ಷಿಕಾ. ಪೊಣ್ಣುಲೆನ 300 ಮೀಟರ್ ಓಟ 8th ಸ್ಟ್ಯಾಂಡರ್ಡ್ 10ನೇ ಕ್ಲಾಸ್ ಮಟ್ಟದ. ಫಸ್ಟ್ ಪ್ರೈಸ್ ಅಮಿಷಾ. ಸೆಕೆಂಡ್ ಪ್ರೈಸ್ ಶ್ರೇಯಾ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಅಮಿಷಾ. ಸೆಕೆಂಡ್ ಪ್ರೈಸ್ ಶ್ರೇಯಾ.
ಸೆಕೆಂಡ್ ಪ್ರೈಸ್ ಶ್ರೇಯಾ. ಎನ್ಮನೆ ಕ್ಲಾಸ್ 10ನೇ ಕ್ಲಾಸ್ ಮಟ್ಟ ಆಣಲ್ಲ 300 ಮೀಟರ್ ಓಟ. ಫಸ್ಟ್ ಪ್ರೈಸ್ ಪವನ್, ಸೆಕೆಂಡ್ ಪ್ರೈಸ್ ಸುಹಾನ್. ಫಸ್ಟ್ ಪ್ರೈಸ್ ಪವನ್, ಸೆಕೆಂಡ್ ಪ್ರೈಸ್ ಸುಹಾನ್. ಎಲ್ಡರ್ ಬಾಯ್ಸ್ 300 ಮೀಟರ್ ಓಟ ಹುಡುಗರು. ಫಸ್ಟ್ ಪ್ರೈಸ್ ಸಾಯಿ, ಸೆಕೆಂಡ್ ಪ್ರೈಸ್ ಭವಿಷ್. ಎಲ್ಡರ್ ಬಾಯ್ಸ್. ಫಸ್ಟ್ ಪ್ರೈಸ್ ಲಿಖಿತ್, ಸೆಕೆಂಡ್ ಶಿವರಾಮ್. ಶಾರ್ಟ್ ಪುಟ್ ಬಾಯ್ಸ್, ಫಸ್ಟ್ ಪ್ರೈಸ್ ಲಿಖಿತ್, ಸೆಕೆಂಡ್ ಪ್ರೈಸ್ ಶಿವರಾಮ್. ಲಿಖಿತ್, ಸೆಕೆಂಡ್ ಪ್ರೈಸ್ ಶಿವರಾಮ್. ಶಿವರಾಮಣ್ಣನ ಮಗೆ ಎಸ್ಸಿಗೂ ಜೊತೆನೊಂದಲ್ಲಿ ಶಿವರಾಮಣ್ಣ ಪ್ರೈಸ್. ಪೊನ್ನಲ್ಲ ಶಾರ್ಟ್ ಪುಟ್. ಫಸ್ಟ್ ಪ್ರೈಸ್ ಅಮಿಷಾ, ಸೆಕೆಂಡ್ ಸುರೇಖಾ. ಫಸ್ಟ್ ಅಮಿಷಾ, ಸೆಕೆಂಡ್ ಸುರೇಖಾ. ಮೈದಡ್ ಕಾಯಿನ್ ಪೆಜ್ಜಿನ ಒಂಜಿ ಓಟದ ಸ್ಪರ್ಧೆ ಇತ್ತಡು. ನೆಟ್ ಫಸ್ಟ್ ಪ್ರೈಸ್ ಆನುಲ್ ನೆಟ್ ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಸೌರಭ್. ಮೈದಡ್ ಕಾಯಿನ್ ಪೆಜ್ಜಿದು ಓಟದ ಸ್ಪರ್ಧೆ. ನೆಟ್ ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಸೌರಭ್. ಪೊಣ್ಣುಲೆಡ್ ಹುಡುಗಿಯರು. ಫಸ್ಟ್ ಪ್ರೈಸ್ ಸಾನ್ವಿಕಾ, ಸೆಕೆಂಡ್ ಪ್ರೈಸ್ ಪೂರ್ವಿಕಾ. ಫಸ್ಟ್ ಪ್ರೈಸ್ ಸಾನ್ವಿಕಾ, ಸೆಕೆಂಡ್ ಪ್ರೈಸ್ ಪೂರ್ವಿಕಾ. ಮೈದಡು ಕಾಯಿನ್ ಪೆಜ್ಜಿನ ಓಟದ ಸ್ಪರ್ಧೆ ಹುಡುಗರು. ಒರ್ಮನೆ ಕ್ಲಾಸದ್ದು ಸೆಕೆಂಡ್ PUC ಮುಟ್ಟದ. ಫಸ್ಟ್ ಪ್ರೈಸ್ ಆನುಲ್ ನೆಟ್ ಫಸ್ಟ್ ಪ್ರೈಸ್ ಕಾರ್ತಿಕ್, ಸೆಕೆಂಡ್ ಪ್ರೈಸ್ ವಿಹಾನ್. ಫಸ್ಟ್ ಕಾರ್ತಿಕ್, ಸೆಕೆಂಡ್ ವಿಹಾನ್. ಸೆಕೆಂಡ್ ಪ್ರೈಸ್ ವಿಹಾನ್. ಪೊಣ್ಣುಲ್ನ ಹುಡುಗಿಯರು. ಫಸ್ಟ್ ಪ್ರೈಸ್ ಲಿಖಿತಾ, ಸೆಕೆಂಡ್ ಪ್ರೈಸ್ ಸಾನ್ವಿಕಾ. ಧನ್ಯವಾದಗಳು ಪ್ರಶಾಂತ್ ದಾಸ್ ಮೇರೆಗೆ. ನನ್ನ ದುಂಬುದ ಬಹುಮಾನದ ವಿತರಣೆಯನ್ನು ಕೋಶಾಧಿಕಾರಿ ಅಂತ ಗಿರಿಧರ್ ಮೇರ್ ನಡಪದು ಕೊರೋದು ಬಂದಕ್ಕೆ ಏನೊಂದಿಲ್ಲ. ಫಸ್ಟ್ ಪ್ರೈಸ್ ಆನುಲ್ ನೆಟ್ ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಗಗನ್. ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಗಗನ್. ಆನುಲ್ ನೆಟ್ ಜೋಕುಲೆ ಆಯ್ನಾತು ಬೇಗ ಬತ್ತದು. ನನ್ನಾತು ರಡ್ಡು ಡ್ಯಾನ್ಸ್ ಮಲ್ಪೆರುಂಡು. ನಮಕ್ ರಡ್ಡು ಡ್ಯಾನ್ಸ್ ಕಾತೊಂದುಲ್ಲೇರು. ಆಯ್ನಾತು ಬೇಗ ಬತ್ತದು ಪ್ರೈಸ್ ದೆತ್ತೊಲ್ಲೆ. ಸ್ಟ್ರಾ ಜಾಯಿಂಟ್ ಗೇಮ್ಡ್ ಹುಡುಗಿಯರು. ಪೂರ್ವಿಕಾ, ಫಸ್ಟ್ ಪ್ರೈಸ್ ಪೂರ್ವಿಕಾ, ಸೆಕೆಂಡ್ ಪ್ರೈಸ್ ಪ್ರಿನಿಷಾ. ನೂಲುಡು ಚಕ್ಕುಲಿ ಕಟ್ಟದು ತಿನ್ಪಿನಂಚಿನ ಒಂಜಿ ಗೇಮ್ ಇತ್ತಂಡು. ನೂಲುಡು ಚಕ್ಕುಲಿ ಕಟ್ಟದು ತಿನ್ಪಿನ ಗೇಮು. ಅಟ್ ಫಸ್ಟ್ ಪ್ರೈಸ್ ಚೈತ್ರ, ಸೆಕೆಂಡ್ ಅರ್ಚನಾ. ಸೆಕೆಂಡ್ ಪ್ರೈಸ್ ಅರ್ಚನಾ. ಧನ್ಯವಾದಗಳು ಗಿರಿಧರ್ ಮೇರೆಗೆ. ನನ್ನ ದುಂಬುದ ಕಾರ್ಯಕ್ರಮ ದುಂಬುದ ಬಹುಮಾನದ ವಿತರಣೆನ ಸಮಿತಿ ಮೆಂಬರ್ ಏನಂಚಿನ ಗಂಗಾಧರ್ ಮೇರು ನಡಪದು ಕೊಡೋದಕ್ಕೆ ಏನೊಂದಿಲ್ಲ. ಫಸ್ಟ್ ಪ್ರೈಸ್ ಫಸ್ಟ್ ಟು 7th ಸ್ಟ್ಯಾಂಡರ್ದ 1ನೇ ಕ್ಲಾಸ್ದು 7ನೇ ಕ್ಲಾಸ್ ಮುಟ್ಟದ. ಫಸ್ಟ್ ಪ್ರೈಸ್ ಆನುಲ್ ನೆಟ್ ಯಶವಂತ್. ಸೆಕೆಂಡ್ ಪ್ರೈಸ್ ವಿಹಾನ್. ಫಸ್ಟ್ ಪ್ರೈಸ್ ಯಶವಂತ್, ಸೆಕೆಂಡ್ ಪ್ರೈಸ್ ವಿಹಾನ್. ಜೋಕುಲೆ ಐನತ್ತು ಬೇಗ ಬತ್ತದು ನಿಖಲ್ನ ಪ್ರೈಸ್ನ ದೆತ್ತೊನ್ಲೆ. ವಿಹಾನ್ ಸೆಕೆಂಡ್ ಪ್ರೈಸ್. ಫಸ್ಟ್ ಪ್ರೈಸ್ ಯಶವಂತ್ ಇಜ್ಜರೆ. ಎನ್ಮನೆ ಕ್ಲಾಸ್ದು ಸೆಕೆಂಡ್ PUC ಮುಟ್ಟದ ಪೊಣ್ಣುಲು. ಮ್ಯೂಸಿಕಲ್ ಚೇರ್ ಪೊಣ್ಣುಲು. ಫಸ್ಟ್ ಪ್ರೈಸ್ ಜನನಿ. ಸೆಕೆಂಡ್ ಪ್ರೈಸ್ ಕಾರ್ತಿಕ್. ಮ್ಯೂಸಿಕ್ ಚೇರ್ ಜನನಿ, ಫಸ್ಟ್ ಜನನಿ, ಸೆಕೆಂಡ್ ಕಾರ್ತಿಕ್. ಪೊಂಜೋಲಿಗೂ ನಡಪು ನಂಚಿನ ಮ್ಯೂಸಿಕಲ್ ಚೇರ್ ಪೊಂಜೋಲೆಟ್. ಫಸ್ಟ್ ಪ್ರೈಸ್ ರೇವತಿ ಹರೀಶ್, ಸೆಕೆಂಡ್ ಪ್ರೈಸ್ ಅಮಿಷಾ. ಪೊಂಜೋಲ್ನ ಮ್ಯೂಸಿಕಲ್ ಚೇರ್ ಫಸ್ಟ್ ಪ್ರೈಸ್ ರೇವತಿ ಹರೀಶ್, ಸೆಕೆಂಡ್ ಪ್ರೈಸ್
ಅಂಜೋಲ್ನೆಟ್ ಅಂಜೋಲ್ನ ಮ್ಯೂಸಿಕಲ್ ಚೇರ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಗಿರಿಧರ್. ಸೆಕೆಂಡ್ ನಮ್ಮ ಕೊರಗತನಿಯ ಸೇವಾ ಸಮಿತಿದ ಅಧ್ಯಕ್ಷರಾಗಿ ನಂಚಿನ ಗೋಪಾಲ್ ದಾಸ್ ಮೇರೆಗೆ ಫಸ್ಟ್ ಪ್ರೈಸ್ ಗಿರಿಧರ್, ಸೆಕೆಂಡ್ ಪ್ರೈಸ್ ಗೋಪಾಲ್ ದಾಸ್. ಫಸ್ಟ್ ಪ್ರೈಸ್ ಗಿರಿಧರ್, ಸೆಕೆಂಡ್ ಪ್ರೈಸ್ ಗೋಪಾಲ್ ದಾಸ್. ಧನ್ಯವಾದಗಳು ಗಂಗಾಧರ್ ಮೇರೆಗೆ. ನನ್ನ ದುಂಬದ ಬಹುಮಾನ ವಿತರಣೆನ ನಮ್ಮ ಕೊರಗತನಿಯ ಸೇವಾ ಸಮಿತಿದ ಹಿರಿಯ ಸದಸ್ಯರಾಗಿ ನಂಚಿನ ವಿಶ್ವನಾಥ್ ನಾಯ್ಕ್ ಮೇರು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡೆದುಕೊಳ್ಳುವಂದಕ್ಕೆ ಏನೊಂದಲ್ಲ. ಮಹಿಳೆಯರ ಹಗ್ಗ ಜಗ್ಗಾಟದ ಫಸ್ಟ್ ಪ್ರೈಸ್ ಚೈತ್ರ ಮತ್ತು ತಂಡ. ಹಗ್ಗ ಜಗ್ಗಾಟ ಮಹಿಳೆಯರು ಚೈತ್ರ ಮತ್ತು ತಂಡ ಸೇರದುತ್ತಾ ಸೌಮ್ಯ ಗಿರಿಧರ್, ಚೈತ್ರ ನಾಯಕ್, ಅಶ್ವಿನಿ ಕುಂಪಲ, ಭಾರತಿ, ರಕ್ಷಿತಾ, ಅಮಿಷಾ, ನಿಶ್ಮಿತಾ, ಕಾವ್ಯ, ಸುನೀತಾ ನಾಯ್ಕ್, ರುಕ್ಮಿಣಿ, ಚೈತ್ರ ಸುಧೀರ್. ಪುರುಷರು ಗೋಪಾಲ್ ದಾಸ್ ಮತ್ತು ತಂಡ. ಗೋಪಾಲ್ ದಾಸ್, ಶಿವರಾಮ, ಹರಿದಾಸ್ ಕುಂಪಲ, ಜಗನ್ನಾಥ್ ಕುಂಪಲ, ಪ್ರಶಾಂತ್, ಯಶೋಧರ, ಗಿರಿಧರ್, ಅಕ್ಷತ್, ಗಂಗಾಧರ್, ನಿತಿನ್, ಪ್ರಸಾದ್ ಶೆಟ್ಟಿ. ಏರೆಗ್ಲ ಮದಿಮೆ ಆತುಜಿಗೆ ಪೊಣ್ಣು ತೋಡಿಗೆ. ಪುರುಷರಿಗೆ ಏರೆಗ್ಲ ಮದಿಮೆ ಆತುಜಿಗೆ ಪೊಣ್ಣು ತೋಡಿಗೆ ಬಲೂನ್ ಊದಿ ಹೊಡೆಯುವಂತಹ ಒಂದು ಗೇಮಲ್ಲಿ ಫಸ್ಟ್ ಪ್ರೈಸ್ ಸೃಜನ್, ಸೆಕೆಂಡ್ ಪ್ರೈಸ್ ವೈಭವ್. ಬಲೂನ್ ಊದಿ ಹೊಡೆಯುವಂತಹ ಸ್ಪರ್ಧೆ, ಫಸ್ಟ್ ಪ್ರೈಸ್ ಸೃಜನ್, ಸೆಕೆಂಡ್ ಪ್ರೈಸ್ ವೈಭವ್. ಬಲೂನ್ ಊದು ಹುಡುಗಿಯರು ಪೂರ್ವಿಕಾ, ಲಿಖಿತಾ. ಫಸ್ಟ್ ಪ್ರೈಸ್ ಪೂರ್ವಿಕಾ, ಸೆಕೆಂಡ್ ಲಿಖಿತಾ. LKG ಮಕ್ಕಳಿಗೊಂದು ಬಲೂನ್ ಹೊಡೆಯುವಂತಹ ಒಂದು ಸ್ಪರ್ಧೆ ನಡೆಸ್ತಾ ಇದ್ದು. ಚಿರಾಗ್, ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಜೋಹನ್. ಫಸ್ಟ್ ಪ್ರೈಸ್ ಚಿರಾಗ್, ಸೆಕೆಂಡ್ ಪ್ರೈಸ್ ಜೋಹನ್. ಧನ್ಯವಾದಗಳು ವಿಶ್ವನಾಥ್ ಮೇರೆಗೆ. ಜೋಹನ್ ಹೋಲಿತಲ್ಲ, ಬೇಗ ಬಲೆ ಸ್ಟೇಜ್ಗೆ, ಬೇಗ ಬಲೆ ಮಗ. ಧನ್ಯವಾದಗಳು ವಿಶ್ವನಾಥ್ ಮೇರೆಗೆ. ನನ್ನ ದುಂಬುದ ಬಹುಮಾನ ವಿತರಣೆಯನ್ನು ಸುಧೀರ್ ಮೇರು ನಡಪದುಗೊರಡು ಬಂದು ಕೇನೊಂದಿಲ್ಲ. ಆಯ್ನದು ಬೇಗ ಸುಧೀರ್ ವೇದಿಕೆಗೆ ಬರಡು ಬಂದು ಕೇನೋದಿಲ್ಲ. ಮಡಕೆ ಹೊಡೆಯುವುದು ಮಹಿಳೆಯರು, ಪುರುಷರು ಪವನ್. ಮಡಕೆ ಹೊಡೆಯುವುದು ಮಹಿಳೆಯರು ಕಾವ್ಯ, ಪುರುಷರು ಪವನ್. ಥ್ರೋಬಾಲ್ ಚಂದ್ರಕಲಾ ಹಾಗೂ ತಂಡ. ಸುರೇಖಾ, ಶ್ರುತಿ, ಸೌಮ್ಯ, ಪೂರ್ಣಿಮಾ, ರುಕ್ಮಿಣಿ, ಭಾರತಿ, ಸುನೀತಾ, ಗಂಗಾಧರ್. ಸೊಪ್ಪಾಟ ಥ್ರೋಬಾಲ್ ಟೀಮ್ ಏನಿದೆ. ಸೊಪ್ಪಾಟ ಬಾಯ್ಸ್, ಸೃಜನ್ ಮತ್ತು ತಂಡ. ಆಯ್ನಾತ್ ಬೇಗ ಜೋಕುಲ್ ಬತ್ತದು ಸ್ಟೇಜ್ ಬತ್ತದು ಏರ್ಲಾವು. ಸೃಜನ್, ವಿಹಾನ್, ಸುಹಾನ್, ತನುಷ್, ಯಶ್ವಿನ್, ಯಶವಂತ್, ಆಯುಷ್. ಸೊಪ್ಪಾಟ ಪೊಣ್ಣುಲ್ನೆಟ್ ಲಿಖಿತ ಬಕ ಟೀಮ್. ಲಿಖಿತ ಮತ್ತು ಟೀಮ್. ಧನ್ಯವಾದ ಸುಧೀರ್ ಮೇರೆಗೆ. ಇನ್ನಿತ ಬಹುಮಾನ ವಿತರಣೆ ನಡುವ ನಂಚಿನ ಕೊರಗತನಿಯ ಸೇವಾ ಸಮಿತಿದ ಮಾತಾ ಸದಸ್ಯರುಗಳ ಧನ್ಯವಾದಗಳು. ನನ್ನ ದುಂಬತ ಡ್ಯಾನ್ಸ್ ಇತ್ತಿನ ಮಾತ ಜೋಕುಲ್ಲ ಒಂಜಿ ವೇದಿಕೆದ ಎಡಭಾಗಡ್ ಬತ್ತು ಉಂತದು ನಿಕ್ಕಲ್ನ ಮೊಮೆಂಟೋ ಒಂಜಿ ಕೊರಗತನಿಯ ಸೇವಾ ಸಮಿತಿದ ಲೆಕ್ಕಡು ಕೊರೊಂದುಲ್ಲೇರು. ಒಂಜೊಂಜಿ ಬಾಲೆಗೂ ಒಂಜೊಂಜಿ ಮೊಮೆಂಟೋ ಪಂಡರು ಅಂಚ ದಕ್ಕಲು ರೆಡಿ ಆದಿತ್ತಂಡ ಬರಡು ಒಂತೆ ಪೊರ್ತುಡೆ ಭಂಡಾರದ ಬೆಡಿ ನಮಕ್ ಕೇನೊಂದುಂಡು. ಒಂತೆ ಪೊರ್ತುಡು ನಮ್ಮ ಈ ಪುಣ್ಯದ ಭೂಮಿಗೆ ಶ್ರೀ ಪಂಜಂದಾಯ ಬಂಟ ವೈದ್ಯನಾಥ ದೇವೇರ್ನ ಭಂಡಾರ ಬರ್ಪಿನ ಪೊರ್ತು ಮಾತಾ ಅಪ್ಪೆಲ್ಲು ಮಾತಾ ಇಲ್ಲಡ್ಲ ಜೋಕುಲ್ಲ ಈ ಒಂಜಿ ಭಂಡಾರ ಬರ್ಪಿನ ಪೊರ್ತುಡು ಕೈ ಮುಗಿದು ನಮ್ಮ ಕೊರ್ಪನಂಚಿನ ಮಲ್ಲಿಗೆದ ಪುರ್ಪದ ಕಮ್ಮೆನದೊಟ್ಟುಗು ನಮ್ಮ ಬದುಕು ಎಡ್ಡಾವಡು ಪಂದ ಅಕ್ಲೆಗ್
ದೇವರಿಗೆ ನಮ್ಮೊಂದು ನಮ್ಮಿಂಚಿನ ದೈವ ದೇವರ ಕೈ ಬಿಡಂದೆ ಕಾಪಾಡಡು ಪನ್ಪನ ಎಡ್ಡೆಪ್ಪದೊಟ್ಟಿಗೆ ಬಂದುಳೆ ಈ ಮೊಮೆಂಟ ಕೊರ್ಪನೇಟ ಈತ್ನೇಟ ಈ ಕಾರ್ಯಕ್ರಮನ ನಡಪಾರೆ ಅವಕಾಶ ಮಂತ್ ಕೊರ್ನಂಚಿನ ಕೊರಗತನಿಯ ಸೇವಾ ಸಮಿತಿದ 40ನೇ ವರ್ಷದ ಈ ಪರ್ಬಗು ಬ್ರಾಹ್ಮರಿ ಬೊಕ್ಕ ಭ್ರಮರಾಂಬೆ ಕೂಟದಕ್ಲೆಗೆ ಎಡ್ಡೆಪ್ಪದ ಅವಕಾಶದ ಒಟ್ಟಿಗೂ ಸ್ಥಳೀಯ ಮಾತ ಪ್ರತಿಭೆಲೆಗಳ ಒಂಜಾತ ಅವಕಾಶ ಕೊರ್ದು ಈ ಕಾರ್ಯಕ್ರಮನ ನಿರೂಪಣೆ ಮನ್ಪರೆ ಅವಕಾಶ ಕೊರ್ನ ನಿಕ್ಲ ಉರ್ದಾಲೆ ನಿಕ್ಲನ ಬರಿತೆಲ್ಲದ ಬಳ್ಳಿ ಬಲ್ಪದ ಧನು ಅಕ್ಕ ನಿಕ್ಲೆ ಮಾತೆರೆಗೆಲ್ಲ ಧನ್ಯವಾದನ ಸಮರ್ಪಣೆ ಮಲ್ತಂದು ದುಂಬತ್ತ ನಮ್ಮ ಇಲ್ಲ ಬಾಕಳ್ದೆಲ್ಲ ಈ ಬರೊಂದಿತ್ತದು ಬಂದುಳೆ ಅಪ್ಪೆಲ್ಲೆ ಜೋಕುಲೆ ನಮ್ಮ ಊರಿಡ್ಲ ಒಂಜಿ ಎಲ್ಲೇ ಸಂಘಟನೆ ಉಂಡು ಅಪ್ಪೆಲ್ಲು ಬಲೆ ಜೋಕುಲು ಬಲೆ ಒಂಜಾತ್ ಧಾರ್ಮಿಕ ಸಂದೇಶದೊಟ್ಟಿಗೂ ಸಂಘಟನಾತ್ಮಕವಾದ ನಮ್ಮ ಮಾತೆರ್ಲ ಒಟ್ಟಾದ ಪೋಕ ಪನೊಂದು ಮಾತೆರೆಗಳ ಎಡ್ಡಾವಡು ಶುಭರಾತ್ರಿ ಸರ್ವೇ ಜನ ಸುಖಿನೋ ಭವಂತು ಇಂದಿನ ಜೋಕುಲು ಐನಾತ್ ಬೇಗ ಬರ್ತದೆ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ನಮ್ಮ ಅಧ್ಯಕ್ಷಗಳ ದೊತ್ತು ನೋಡು ದೈಮಂತದ ವೇದಿಕೆಗೆ ದೈಮಂತದ ಸಾಲ ಅದು ಈತ್ನೆಟ್ಟ ಡಾನ್ಸ್ ಕಾರ್ಯಕ್ರಮ ಕೊರ್ನಂಚಿನಕ್ಲ ನನ್ನ ಕೊರ್ಪಿನಕಲ ಪ್ರತಿ ಒಂಜಿ ತಂಡಗಳ ನೆಂಪುದ ಕಾಣಿಕೆನ ಕೊರಗತನಿಯ ಸೇವಾ ಸಮಿತಿದಕ್ಲ ಕೊರಂದುಲ್ಲರು ಐನಾತ್ ಬೇಗ ಎಲ್ಲಡು ಪೋದು ಜೆತ್ತಿತ್ತರ್ನಾಡ ಬೇಗ ಲಕ್ಕೊಂದು ಬಲ್ಲೆ ಇಜಿಂಡ ದೈಮಂತದ ಬಲೆ ಎದುರುಡುಲ್ಲ ಜೋಕುಲು ಅಧ್ಯಕ್ಷರು ದೈಮಂತದ ವೇದಿಕೆಗೆ ಬರ್ತದೆ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರತು ಜೋಕುಲೇನು ಮಾನಾದಿಗೆ ಮಲ್ಪಡ ಬಂದು ನನ್ನ ಹೊರ ಕೇಳದ್ದು ಇಟ್ಟಿದ್ದು ನಮ್ಮನ್ನು ಸಹಕಾರ ಕೊರ್ನಂಚಿನ ಈ ಕಾರ್ಯಕ್ರಮನು ಕೊರ್ಲುಡು ನಡಪಾರೆ ನಮಕ್ ಒಂಜಿ ಖುಷಿ ಕ್ವಶನ್ ಆನ್ಸರ್ ಪಂಡದು ಪ್ರೈಸ್ ಪೂರ ಕೊಡ್ದು ನಮ್ಮನ್ನು ಖುಷಿ ಮಂತಿನಂಚಿನ ಜೋಕುలను ಆಶೀರ್ವಾದ ಮಂತಿನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಕೊರಗತನಿಯ ಸೇವಾ ಸಮಿತಿದ ಪರವಾದ ತುಂಬು ಹೃದಯದ ಧನ್ಯವಾದವನ್ನು ಕೊರೊಂದುಲ್ಲ ಆರು ಮುಲ್ತೊಂದು ನಿರ್ಗಮಿಸೊಂದುಲ್ಲೆರು ಅರೆಗೆ ಎಲ್ಲರೂ ಅಡ್ಗೆ ಬಯ್ಯರೊಂದಿಗೆ ಬಲ್ತೊಂದು ಫೋನ್ದುಲ್ಲೆರು ಯತ್ವಿಕ್ ಚಿರಾಗ್ ಸಾನ್ವಿಕಾ ಧನ್ವಿ ಕುತ್ತರ್ ಧನ್ಯವಾದಗಳು ಶಿವರಾಮ್ ಮೇರೆಗೂ ನನ್ನ ದುಮ್ಮದ ಕಾರ್ಯಕ್ರಮ ಬಹುಮಾನ ವಿತರಣೆಯನ್ನು ಎಂಕಲ ಭ್ರಾಮರಿ ಮಹಿಳಾ ಮಂಡಲದ ನಿಕಟಪೂರ್ವ ಅಧ್ಯಕ್ಷರೇ ನಚ್ಚಿನ ಸುನೀತಾ ಮೇರು ನಡಪಾದುಕೊಳ್ಳುವಂತ ಏನೊಂದಿಲ್ಲ ಸುನೀತಾ ನಾಯಕ್ ಮೇರು ನಡಪಾದುಕೊಳ್ಳುವಂತ ಏನೊಂದಿಲ್ಲ ಪ್ರಣವಿ ನೈನಿಕಾ ಆರ್ಯ ರಿತಿಕಾ ಗಟ್ಟಿ ಯುಕ್ತಿ ಗಟ್ಟಿ ನಮಸ್ತೆ ಗಟ್ಟಿ ಮನೀಷಾ ಮಧುಶ್ರೀ ಜನನಿ ಕಾವ್ಯ ಜನನಿ ಧನ್ಯವಾದ ಸುನೀತಾ ನಾಯಕ್ ಮೇರೆಗೆ ನನ್ನ ದುಂಬದ ಬಹುಮಾನ ವಿತರಣೆನ ನೆಂಪದ ಕಾಣಿಕೆನ ನಮ್ಮ ಕೊರಗತನಿಯ ಸೇವಾ ಸಮಿತಿದ ಸದಸ್ಯರಾದ ಲಕ್ಷ್ಮಣ್ ಮೇರು ನಡ್ಪತ್ಕೊಳ್ಳುವಂತಿಕೆ ಏನೋದಲ್ಲ ಧನ್ಯವಾದ ಲಕ್ಷ್ಮಣ ಮೇರೆಗೆ ನನ್ನ ದುಮ್ಮದ ನೆಂಪದ ಕಾಣಿಕೆಯನ್ನು ಇಂಗಲ ಭ್ರಾಮರಿ ಮಹಿಳಾ ಮಂಡಲದ ಗೌರವ ಅಧ್ಯಕ್ಷರಾದ ಧನಲಕ್ಷ್ಮಿ ಗಟ್ಟಿ ಮೇರೆ ನಡೆಸಿಕೊಡುವಂತೆ ಕೇಳೋದಿಲ್ಲ ಆಯುಷ್ ರಕ್ಷಿತಾ ಕಾವ್ಯ ಡ್ಯಾನ್ಸರ್ ಭಾಗವಹಿಸಿನ ಆಣಜೋಕುಲು ಉಳ್ಳರು ಧನ್ಯವಾದ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ನನ್ನ ದುಂಬುಗು ಸುನೀಲ್ ಕರ್ಕೇರ ಮೇರೆ ಸುನೀಲ್ ಕರ್ಕೇರ ಪವನ್
ಧನ್ಯವಾದ ಸುನಿಲ್ ಕರ್ಕೇರ ಮೇರೆಗೆ. ಬೇಗ ಬನ್ನಿ ಸ್ಟೇಜಿಗೆ. ಧನ್ಯವಾದ ಪ್ರಸಾದ್ ದಾಸ್ ಮೇರೆಗೆ. ನೆಂಬುದ ಕಾಣಿಕೆ ದೆತ್ತೊಂಡ್ರೆ ಬಾಕಿತ್ತಿನ ಜೋಕುಲು ವೇದಿಕೆ ದಡೆಗೆ ಬಲೆ. ಧನ್ಯವಾದ ಪ್ರಶಾಂತ್ ದಾಸ್ ಮೇರೆಗೆ.